ಮಲ್ಲ ಇಲ್ಲೋಕೆಲ್ಲ ಡೇಟ್ ಫಿಕ್ಸ್ ಆತಂಡು ಉಂಡ್ಲೆ ಮತ್ತೆ ಆ್ಯಕ್ಚುಲಿ ಎಂಕ್ಲು ರಜೆಟೆ ದಿಯೋಡೊಂದು ಪ್ಲ್ಯಾನ್ ಇತ್ತ ಅಂದು ಬಟ್ ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಲಿಲ್ಲ ಸ್ವಾಗತ. ಸೊ ಯಾನು ದೂರಪಿತರ್ದೆ ಪಡ್ಡ ದೇವಸ್ಥಾನಾಗ ಇನ್ನು ಸಂಕ್ರಾಂತಿ ಸೊ ಅಂಚ ಕೆಡ್ಡಸ ಸಂಕ್ರಾಂತಿ ಅಂಚದ್ದು ಹೇಮಕ್ಕ ಬಂಡೇರು ಸಾಂತೂರು ದೇವಸ್ಥಾನ ಹೋಗಿ ಬಂದು ಸೊ ಅಂಚದ್ದು ರೆಡಿ ಆತೆ ತೂಕ ಇನಿ ಬೈಯಾಗ ಡೇಟ್ ರಿವೀಲ್ ಮಲ್ಪ ಆ್ಯಕ್ಚುಲಿ ಕಟೀಲ್ ದೇವಸ್ಥಾನ ಪೋಡುಂದಿನಿ ಬಟ್ ಗೊತ್ತುಜಿ ಮೇರೆ ಏನ ಮಲ್ಪೇರು ಬಂದು ಮಸ್ತ್ ಸುಮಾರು ಸಮಯ ಉಂಡು ದೇವಸ್ಥಾನ ಪೋವಂದೆ ಸೊ ಕಟೀಲ್ ದಮ್ಮಲ ದರ್ಶನ ಮಲ್ಪಂದೆ ಮಸ್ತ್ ಸಮಯ ಅಂಡ್ ಗೊತ್ತುಜಿ ತೂಕ ಅಪ್ಲಿಕೇಶನ್ ಪಾಡ್ಗ ಬುರ್ಚಿ ಬಂಡೇರ್ನ ಅವ್ರ ಗ್ಯಾರೇಜ್ ಡೊಲ್ಲಿರ್ ಪಾಪ ಇನಿ ಅದ ರಿಕ್ಷಾ ಗ್ಯಾರೇಜ್ ದೀತೇರು ಅಂಚದು ನೀನ ಮಲ್ಪೇರೊಂದು ಗೊತ್ತುಜಿ ತೂಕ ಕೇನ್ಗ ಫೋನ್ ಮಲ್ತದು ಪೋಯಿ ಪಂದಾಂಡ 7 ಗಂಟೆ ಪಿದಣ್ಣು ಇಜಿಂಡ ನಮ್ಮ ಮಾಮೂಲಿದ ಉಂಡು ಅಡಿಗೆ ಅವಿನೇ ಮಲ್ತೊಂದು ಕುಲ್ಲುನು ಸೊ ತೂಕ ಫಸ್ಟ್ ಯಾಲ ಹೇಮಕ್ಕಲ ದೇವಸ್ಥಾನ ಬೊಪ್ಪ ಸಾಂತೂರ್ಗು ಹೇಮಕ್ಕೈತೆ ಬರ್ಪೆ ಬಂಡೆ ಎತ್ತಿರ್ತು ಸೊ ಯಾನ್ ರೆಡಿ ಆದ ಕುಲ್ದೆ ಅಂಚ ಒಂಜಿತ್ತೆ ರೀಲ್ಸ್ ಒಂಜುಂಡು ಏನು ಅಪ್ಲೋಡ್ ಮಲ್ಪುಗ ಪಂದು ರೆಡಿ ಮಲ್ತೊಂದುಲ್ಲೆ ಓಕೆ ಇದಾಡ್ಗ ಹೇಮಕ್ಕಾಗ್ಲ ಮಲ್ಲ ಟೆನ್ಷನ್ ಆತನು ಬಂಜಿ ಬೈದನ್ಗೆ ದುಂಬು 0 ಫಿಗರ್ ಇತ್ತನ್ಗೆ ಯಾರಿಗೆ ಬಂಜಿ ಪನ್ಪಿನ ಮಲ್ಲ ರೋಗ ಏರೆಲ್ಲ ಮುಡ್ಪು ಜಾವು ಅಂಚದು ಈ ಸಲ ಹೇಮಕ್ಕಲ್ಲ ಮುಡ್ತಿ ಜಾವು 0 ಫಿಗರ್ ಮಲ್ಲ ಜನ ಅಂತೀರು ಸ್ಟೈಲ್ ಇರೆ ಖುಷಿ ಅಂದಿದ್ದೇನೆ ಎಂಕು ಬಂಜಿಜ್ಜಿನಿ ತೆವತ್ತಿದ್ದೇನೆ ಇತ್ತೆ ಬಂದಿರ್ತೀನಿ ಖುಷಿ ಇರೇಗ ಎನ್ನ ಅಂತ ಅರ್ಥ ಬೊಜ್ಜು ಕೊರಪೆ ನೀರೇಗ ಅಂದ ಖುಷಿ ಇತ್ತು ನಾನು ಇತ್ತು ಚೂರು ಜಾಸ್ತಿ ಮಲ್ಲೇಜ್ ನಲ್ಲ ಜಾಸ್ತಿ ಆಡು ಎನ್ನೆಲ್ಲ ಕನೆ ಆಡು ಎಂತ ಖುಷಿ ಆಗ್ಬೋದು ಎನ್ನ ಒಂಜಿ ಪಾರ್ಟ್ನರ್ ಉಳ್ಳೇನುಂದು ಎನ್ಲ ಕನೆ ನಮಗೆ ಬಂಗಾಂಡಲ ಮಲ್ಲೇಜಿ ಫ್ರೆಂಡ್ಸ್ ಆಯ್ಕು ಕೊಡೋದೇ ನೋಡಿ ಈ ಥರ ಒಂದು ಫ್ರೆಂಡ ನಾನಲ್ಲ ನೀನಲ್ಲ ತಿರ್ತಿ ಮಾಡುವೆ ಅಂತ ಕಾಲೇಜ್ ನಮ್ಮ ಒಂದೇ ಥರ ಇರ್ತಾನೆ ಅತಿ ಆ್ಯಕ್ಚುಲಿ ಇದುಲೇ ಪನ್ಪಿನಿ ಎಂಕ್ ಅಪಗ ಕಾಲೇಜ್ ಇಡ್ಪುನಾಗ ಪುರ ಕಾಲೇಜಿಗೆ ಬಂಡ ಏನು PUC ಮಾತ್ರ ಬೋತೀನಿ ಬಟ್ ಎಂಗೆ ಆ ಟೈಮ್ ಇಡ್ಲ ಬಂಜಿ ಪುರ ಇಜ್ಜಂಡ ಅಲ್ಲ ಅಪ್ಪ ಎಂಗೆ ಜಿನ್ಸ್ ಬಾಟ್ರೆ ಪುರ ಎನ್ನ ಪಪ್ಪ ಪುರ ಬುಡೊಂದು ಇಜ್ಜಾಂಡು ಇತ್ತು ಕೆಲವು ಕಾಲೇಜ್ ಸ್ಟೂಡೆಂಟ್ ಆಗ್ಲೇನು ತೂನಾಗ ಇತ್ತು ಆಗ್ಲೇನು ಪುರ ತೂನಾಗ ಆ್ಯಕ್ಚುಲಿ ಅವು ಎನ್ನ ದುಂಬುದೇನುಂಡು ಯಾನಿತ್ತ ಜೀನ್ಸ್ ತಿಂಗ್ ಜೀನ್ಸ್ ಪಾಡುಲಿ ಬಟ್ ಬಂಜಿ ಬಿಡ್ಬುಜಿ ಅಂಚ ಈನ ಆಪುನಾಂಡಲ ಅದಗನೆ ಮಲ್ಪೋಡು ಏಪಲ್ಲ ಲೇಟ್ ಮಲ್ತನ ನಮಗೆ ಬೊಕ್ಕ ಪಶ್ಚಾತ್ತಾಪ ಇಲ್ಲ ಅದೇ ಎಸ್ ಲೆಟ್ಸ್ ಗೋ ಮೆಲ್ಲ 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 ಬೇರ್ತಿತ್ತು ಮಾಡು ಓಕೆ ಹಿಂಗೆ ಸಾಂತೂರು ದೇವಸ್ಥಾನಗೆ ಬತ್ತದು ಹೆಂಗೆ ಕೊಂಚ ಮಲ್ಲಿ ತಿಕ್ಕೊಂಡು ಮಲ್ಲಿಗೆ ತೋಜುನ ಸೊ ಒಣಸ್ ಮಲ್ಪರೆ ಫುಲ್ ಆಗ್ತಡ ನೆಕ್ಸ್ಟ್ ಮಂತಾಡು ಕುಲ್ಗ ಅವಾಗ ಎಂಕ್ಲೆಗೆ ಒಂಜಿ ಫ್ರೆಂಡ್ ಬರೇಂಡು ಹೇಮಕ್ಕನ ಸೊ ಅಂಚದು ವೆಯ್ಟಿಂಗ್ ಫ್ರೆಂಡ್ ಅತ್ತ ಹಾಂ ಹೇಮಕ್ಕನ ಫ್ರೆಂಡ್ ಸೊ ಅಂಚದು ವೆಯ್ಟಿಂಗ್ ಮಲ್ತೊಂದಿಲ್ಲ ನೆಕ್ಸ್ಟ್ ಮಂತ ಒಟ್ಟಿಗೆ ಕುಲ್ಲುಗ ಬಂತು ಇಂದು ಮಲ್ಲಿಗೆ ಬಟ್ರ್ ಗುರ್ನಿ ಹೇಮಕ್ಕನ ದನಿ ಓಕೆ ನನ್ನ ಒಣಸಾದು ಶಾಪಿಗೆ ಹೋದು ಬೊಕ್ಕ ತಿಕ್ಕುವ ಓಕೆ ಗಂಟೆ ಆಗ್ತದೆ ಎತ್ತು ಬಂಡ 4 ಗಂಟೆಗೆ ನಾನು ಸ್ಕೂಲ್ ಹೊಡ್ದಿದ್ದೆ ತಂದು ಬತ್ತಿನ ಹತ್ರ ಅಂಕಲ್ ಜೋಜಾರ್ದ ಕುಚ್ಚಿ ಬೈದಿದ್ದು ಲಗೆ ಅವು ಒಂದು ಜುಟ್ಟು ಕಟ್ಟೋಲಿ ಈದ್ ಕುಚ್ಚಿ ಬೈದು ಆಯ್ತು ಮಾತಾರಿಲ್ಲ ಓವರ್ ಆ್ಯಕ್ಟಿಂಗ್ ಬಿಡ್ಸಿ ಓಕೆ ನನ್ನತ್ತೆ ಸಾದಿತ್ತೆ ನಾನೈತೆ ಕಜಿಪ್ಪ ತುಜಿ ಪಪ್ಪಡಕ್ಕೆ ನೋಡು ಬುಕ್ಕ ಇತ್ತೆ ಬರ್ಚಿ ವಿಡಿಯೋ ಮಲ್ತೊಂದು ಜನ ನುಪ್ಪು ಮಲ್ದೆ ಆ್ಯಕ್ಚುಲಿ ನಾನು ಕಾಣೆ ಬಂದಿದ್ದೆ ಕಟೀಲ್ ಹೋಗಿ ಬಂದು ಸೊ ಮೇಲ್ಬಂಡೇರು ಬುರ್ಚಿ ಎಲ್ಲ ಶುಕ್ರವಾರ ಹೋಗಿ ಹೆಂಗೆ ಗೊತ್ತಿಚ್ಚಿ ಗಂಜಿ ಮಲ್ದಿನಿ ಹಿಂಗೆ ನೆನಪೇಜಿ ಸೊ ಸುಮಾರು ಗಂಜಿ ಮಲ್ದೆ ಅಂಚದು ನೀ ಕೆಡ್ಡಸಗೆ ಕೆಲವರು ಕುಡುಬಾರ್ದು ನೂರ್ಗೆ ಪುರ ಕಜಿಪ್ ಮಲ್ದಿರಂಗಿಲ್ಲ ಫ್ಯಾಮಿಲಿ ಇಟ್ಪಂಡ ಅಕ್ಕನ ಅಕ್ಲೆ ಪುರ ಫೋನ್ ಮಲ್ತೆ ಅಕ್ಲೆ ಪುರ ಕಜಿಪ್ಪುಗೆ ಯಾನೇನು ಮಲ್ಕೊಂಡು ಗೊತ್ತುಜಿ ಆಕಳು ಫೋನ್ ಮಲ್ಪನ ಬಂಡೆ ನಿಕ್ಕೆ ಪುರ ನಾನ್ ವೆಜ್ ಅತ್ತ ಅಂದು
ಐಕಿದ ಯಾನೇನಾಗು ಬಂಡ ಉಂಜಿ ಬಂಗುಡೆ ನುಂಗೇನು ಬಂಗುಡೆ ಒಂದು ಏಪ ಕೊಡ್ತೀನಿ ಬಣ್ಣ ಅಮ್ಮ ಹೆಂಗೆ ನಮ್ಮ ಸ್ಲ್ಯಾಪ್ ಆನಾಗ ಕಂತು ಕೊಡ್ತೀನಿ ಬಂಗುಡೆ ಆಯ್ತು ಒಂಜಿ ಉರಿದನು ಬಾಕಿ ದಪ್ಪರ ಮುಟ್ಟೆ ಸೊ ಒಂಜಿ ಬಂಗುಡೆ ರೆಡ್ ಬಟಾಟೆ ಬೊಕ್ಕ ಈತ್ ಇಲ್ಲ ತಂದು ಬಿತ್ತುಂಡು ಐದು ಮೂಜೆಲ್ಲ ಮಿಕ್ಸ್ ಮಾಡ್ತಂದು ಒಂಜಿ ಸಾರು ಮಲ್ಪುನು ಲಾಯ್ಕ್ ಹಾಕೊಂಡು ಬಟಾಟೆ ನುಂಗೆಲ್ಲೆಲ್ಲ ತಂದಿಟ್ಟು ಮಲ್ತಾರೆ ಕಜಿಪ್ಪು ಟೇಸ್ಟ್ ಲಾಯ್ಕ್ ಇಪ್ಪುಂಡು ಅಂಚನೆ ತೆತ್ತಿ ಉಂಡು ತೆತ್ತಿ ಬೊಕ್ಕ ಫ್ರೈ ಆಗ್ದದಲ್ಲ ಅವೆಲ್ಲ ಫ್ರೈ ಉಂಟಾತೆ ಅವೇನು ಮಲ್ಕೊಂಡು ಸೊ ತೂಕ ಏನ ಅಂದು ಬೊಕ್ಕ ಬಯ್ಯಾಗೆ ಅಂತ ಅಂತೆ ನಮ್ಮ ಏನ ಹಸ್ಬೆಂಡ್ ಬರ್ಡ್ ಹಸ್ಬೆಂಡ್ಲೆ ತನ ಖುಷಿ ಹಾಕೊಂಡು ಏನು ಶೇರ್ ಮಾಡ್ತಾರೆ ಅದಕ್ಕೋಸ್ಕರ ಏನು ಹಸ್ಬೆಂಡ್ ಬನ್ನಿಟ್ಟಕ್ಕ ಪಾಪ ಬೈದರಿಗೆ ಗ್ಯಾರೇಜ್ ಇರ್ತದೆ ಮಧ್ಯಾಹ್ನ ತೂಕ ಬೊಕ್ಕ ದಾಲಿಂಚಿ ಇತ್ತೆ ಬಾಯ್ರಜ್ಜಿ ಮಾರಾಯ ಹಾಂ ಅವು ಬೇಯರ್ದಿಯಾರೆ ಓಕೆ ಮೆಲ್ಲ ಮೆಲ್ಲದಿಲ್ಲ ಎನ್ನ ಬಟಾಟೆ ಲತ ಬಿತ್ತು ನುಂಗಿಲ್ತುಲೆ ಸೊ ಬಂಗುಡೆ ಹಾಂ ಈ ಕಜ್ಜಿಪು ರೆಡಿ ಆಂಡು ಗ್ಯಾಸ್ ಆಫ್ ಮಲ್ತೆ ಸೊ ಮುಲ್ಪ ಗಹನ್ನು ತುಲೆ ತಿತ್ತಿದೆ ಒಂದುಲ್ಲಿ ಮೆಲ್ಲ ಮೆಲ್ಲದಿಲ್ಲ ಮೆಲ್ಲ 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 ಉದ್ದಿದ್ದು ಬಿಡು ಹಾಂ ಮೆಲ್ಲ ಆಜಿ ತಿತ್ತಿನ ಅಂಡ ಎಗ್ ಫ್ರೈ ಮಲ್ಪ ಈಚಿಂದ ಎಗ್ ಬಾಯ್ಲ್ಡ್ ಎಗ್ ತಿನ್ಪಿನಿ ಆಮ್ಲೆಟ್ ಆಪುಜಪ್ಪ ಆಮ್ಲೆಟ್ ಆಪುಜಿ ಫಾಂಚು ಕೊರ್ಪಿತ್ತೆ ಬಲ ಓದುಗ ಏನ ಬೊಕ್ಕದ ಮನ್ಪು ಅವಳು ಗರ್ಪೆರೆಂಡು ಪೋಪನ ಅಲ್ಪ ಎಕಡೆ ಗರ್ತ ಉಂತ ತೈಟೆ ಹಾಂ ಇತ್ತೆ ಕ್ವಶನ್ ಆನ್ಸರ್ ಓದು ಪತ್ತೊಂದು ಬಾಲೆ ಪ್ಲೀಸ್ ಓ ಓಕೆ ಗಂಟೆ ಆಯ್ತನು ಎಲ್ಲಿ ಗಂಟೆ ಅವ್ನು ಬತ್ತನು ಇತ್ತಾಗ ಹನಿತ್ತಾಗ ಒಂಚೂರು ಶೀತ ಆಗ್ತದೆ ಸೊ ಒಂಚ ಕುಚ್ಚಿದೆಪ್ಪರೆ ಅಂತ ಕಿದಡಿ ನೀರಿತ್ತೆ ಬರ್ಪೇರಿಗೆ ಸೊ ಒಂಚ ಕುಚ್ಚಿದೆಪ್ಪರೆ ಗಹನ ಫಸ್ಟ್ ಬುಕ್ ಪೂರ ದೆಪ್ಪು ಏನೊಂದು ಸಾದಿಡು ದೆಪ್ಪು ಒಂಚ ಕುಚ್ಚಿದೆಪ್ಪಾದು ಬರ್ಪೆ ಪಂಡೇರ್ಲಿ ತೊಂಬುಪ್ಪೆ ಪಂಡೇರು ಬರ್ಪೇರಿತ್ತೆ ಅಂಚನೆ ನಮ್ಮ ಇಲ್ಲಾಗ ನೀರು ಪಾಡ್ರೆಲ್ಲ ಪೋಂದುಲ್ಲೇರು ಸಾರ್ನೆದ ಬೇಲೆ ಕಂಪ್ಲೀಟ್ ಆದ ಪಂಡ ಸಾರ್ನೆದ ಬೇಲೆ ಒಂಜಿ ಸೈಡ್ ಅವು ಮಿತ್ತದ ಡಿಸೈನ್ ಮಲ್ಪರುಂಡತೆ ಸ್ಲ್ಯಾಪ್ದ ಅವು ಮಲ್ತೊಂದುಲ್ಲೇರು ಉಲಾಯ್ದ ಪೂರ ಫಿನಿಶ್ ಆತನು ಉಲಾಯ್ದ ಪಿದಾಯ್ದ ಪೂರ ಫಿನಿಶ್ ಆತಂಡು ಒಂಜಿ ಡಿಸೈನ್ ಒಂಜಿ ಬಾಕಿ ಉಂಡು ಒಂಜಿ ಸ್ಟೆಪ್ ಗುಂಜಿ ಬ್ಯಾಕ್ ಸೈಡ್ ಸಾರ್ನೆ ಮಲ್ದೇರು ಸೊ ಒಂಚ ಮಲ್ತೊಂದಿತ್ತೇರು ಸೊ ಐಕಿತ್ತೆ ನೀರು ಪಾಡೋಡು ಮೇನ್ ಅದು ನಮಕ್ ಕ್ಯೂರಿಂಗ್ ಆವಡು ಕ್ಯೂರಿಂಗ್ ಆಯ್ಜಿನ ಪೇಂಟ್ ಬಲಕ ಬಲಕಲ್ಲ ಹತ್ಕೊಂಡು ಐಕೋಸ್ಕರಲು ಲ್ಯಾಂಬಿ ಪಾಡ್ರೆ 10 ದಿನ ವೆಯ್ಟ್ ಮಲ್ತೊಂದುಲ್ಲ ಅಂಚನೆ ಇಂಕ್ಲೆಗ್ ದಾರಂದ ದಿಯರೆಲ್ಲ ಐಕ್ಲ ದಿನಕ್ಕೇಂದ ಅವಳೆ ತಂಜಿ 10 days ನಮ್ಮ ದಾರಂದ ದೀಪ ಗಹನನ್ನು ಸೆಲೂನುಗು ಬುಡ್ದು ಬೊಕ್ಕ ಮೇರು ಕುಚ್ಚಿದೆ ಪೆರೆ ಬೋಪಿರಿಗೆ ಆಹಾ ಸಾರಿ ಗಹನನ್ನು ಸೆಲೂನುಗು ಬುಡ್ದು ಬಾಯ್ ಬಡ ಬಡ ನಾದೊಂದು ಗೊತ್ತುಜಿ ಗಹನನ್ನು ಸೆಲೂನುಗು ಬುಡ್ದು ಮೇರು ನೀರು ಮೈಪೆರೆ ಬೋಪಿರಿಗೆ ನಿಜ ಬಾಯಿಗೆ ಶೀತ ಆತಂಡು ಹಾಂ ಶೀತ ಆಗಿದೆ ಕೋಲ್ಡ್ ಡ್ರಿಂಕ್ಸ್ ಸಾಕ್ಸ್ बेच चप्पल बड़ा उपाड़ी ನಾನು ಐಸ್ ಕ್ರೀಮ್ ಕೋಲ್ಡ್ ಬರ್ತೈತೆ ಕೊರುಡ್ಸಿ ಈರೆ ಇಂದೇನು ಪೂದಿಲೆ ಅವು ಎಲ್ಲೇ ನಾವುಲೇನಾ ಮಬ್ಬಾ ದೂರ ಬಾಯ್ ಪೂರ ಗೆಪ್ಪುಲೆ ನನ್ನ ದೀ ಓಡಿಸಿ ಓಕೆ ಗಂಟೆ ಆಯ್ತಂಡ 8 ನನ್ನ ಹಸ್ಬೆಂಡ್ ಬತ್ತೀರು ಜಾನ ಕುಚ್ಚಿಪುರ ದೇತದು ಸತ್ತೀರು ಆ್ಯಕ್ಚುಲಿ ಹೆಂಗೆ ಮುಲ್ ಕುಂದಿನ ವಿಷಯ ಇದಾದ ಬೇಡ ಬ್ಯಾಕ್ಗ್ರೌಂಡ್ ಒಂದು ಹಾಕೋಣ ಅಂತ ಲೈಟ್ ಎಂಚ ಎಂಚ ಬಂದ್ ಬಂದ್ಲಿಕ್ಕೆ ಬಾ ಕೋಲಿ ఎక్కు ನನಗೆ भले भले हाँ ಆ್ಯಕ್ಚುಲಿ ನಿಮ್ಮೂಲು ಕುಲ್ದಿಂದ ಬಡೆ ಅನ್ಕಾಡೆ ಬಂತೆ ಹಿಂಗಲ್ಲ ಇಲ್ಲೋಕೆಲ್ದ ಡೇಟ್ ಫಿಕ್ಸ್ ಆತಂಡು ಬಂತೆ
ಆ್ಯಕ್ಚುಲಿ ಎಂಕ್ಲು ರಜೆಟೆ ದಿಯೋಡೊಂದು ಪ್ಲ್ಯಾನ್ ಇತ್ತ ಬಟ್ ಮರಿಯಲ ಬರೋ ದುಂಬು ಒಂಜಿ ಬರ್ಸ ಬೂರ್ನಲ ಎಂಗ್ಲೆ ಫಂಕ್ಷನ್ ಗೋತೆ ಎಂಕ್ಲ ಅಂಜದ್ ಅವೇ ಮರಿಯಲ ದುಂಬೀಕ ಬಂದು ಆ್ಯಕ್ಚುಲಿ ಪೋಯ್ಸಲಿ ಮೇಟ್ ನಮಕ್ ಬರ್ಸ ಶುರುವಾತಂದು ಅಂಚಾದ ಎಂಗುಲು ಏಪ್ರಿಲ್ ನಮ್ಮ ಒಕ್ಕಿಲಂದಿತ್ತ ಎಂಗ್ಲೆಗೆ ಏಪ್ರಿಲ್ ಫಸ್ಟ್ ಗುಣತೆ ಎಂಗ್ಲೆ ಮಾರ್ಚಿಗೆ ಫಂಕ್ಷನ್ ಶುರು ಆಪುಂಡು ಮಾರ್ಚಿಗೆ ಫಂಕ್ಷನ್ ಬತ್ತಿನ ಎಂಗ್ಲೆಗ್ ಮೇ ಮುಟ್ಟಲ ಫಂಕ್ಷನೇ ಅಂಚದು ಮಸ್ತ್ ಕಷ್ಟ ಅಂಡ್ ಬೊಕ್ಕ ಎಂಗ್ಲೆಗ್ ಭಟ್ರು ಎಂಗ್ಲೆಗ್ ನಮ್ಮ ಗ್ರಾಮದನೆ ಭಟ್ರು ಬೋಡಿತ್ತಂಡು ಸೊ ಅರೆಗ್ಲ ಉಪಕಾರ ಪಂಡ ಆಲ್ ನಮ್ಮ ಫಂಕ್ಷನ್ಗೆ ಬರೋಡು ನಮ್ಮ ಪೂಜೆ ನಾರು ಮಲ್ತು ಕೊರುಡು ಒಂದು ಎಂಗ್ಲೆಗ್ ಆಸೆ ಇರ್ತದೆ ಅಂಚಾದ ಅರೆಗ್ ಡೇಟ್ ಇಜ್ಜಿ ಅರ್ನ ಡೇಟ್ ತಿಕ್ಕದಿಜ್ಜಿ ಎಂಗ್ಲೆಗ್ ಪಂಡ ಆರು ಫುಲ್ ಬಿಸಿ ಏಪ್ರಿಲ್ ಆ್ಯಕ್ಚುಲಿ ಏಪ್ರಿಲ್ ಡೇಟ್ ಫಿಕ್ಸ್ ಮಾಡ್ದ ಆರು ಏಪ್ರಿಲ್ ಫುಲ್ಲು ಬಿಸಿ ಆಂಡಲ ಎಂಕ್ಲೆಗ್ ಏಪ್ರಿಲ್ ಆಜೆಕ್ ಒಂಜಿ ದಿನ ಕೊರಿಯೇರು ಏಪ್ರಿಲ್ ಆಜೆಕ್ ಪಂಡಂಡ ಎಂಕ್ಲೆಗ್ ಒಂಜಿ ರಡ್ಡೆಗ್ ನಂದಳಿಕೆ ಜಾತ್ರೆ ಬರ್ಪುಡು ಬೊಕ್ಕ ಎಂಕಲ್ಲ ಪೊಳಲಿದ ಜಾತ್ರೆ ಬರ್ಪುಡು ಏಪ್ರಿಲ್ 10-11 ಅಂಚದ ಆ ಟೈಮ್ಡ್ ಏರೆಗ್ಲ ಜಾಸ್ತಿ ಪೋಂತಲೇಮ ಏರೆಗ್ಲ ಜಾಸ್ತಿ ಬರ್ತದ ಕುಲ್ಲರೆ ಆಪುಜಿ ಇಲ್ಲಲ್ಲ ಏರೆಗ್ಲ ಇಲ್ಲಲ್ಲ ನಮ್ಮ ಇಲ್ಲಲ್ಲ ಕೊಸತಿಲ್ಲ ಬತ್ತು ಕುಲ್ಲರೆ ಆಪುಜಿ ಒಂಜಿ ದಿನ ಹಿಡ್ದು ಜಾಸ್ತಿ ಕುಲ್ಲುಲಕ ಇಜ್ಜಿ ಇರ್ಲದೆ ಪಂಡ ಪುರಲ್ದ ಜಾತ್ರೆ ಅಂಚಾದ ಬೊಕ್ಕ ಎಂಕಲ್ಲ ವಾರ್ಷಿಕೋತ್ಸವ ಬರ್ಪುಡು ಮಂಡಳಿದ ಇಜಿನೆಲ್ಲ ಬಿಸಿ ಮಂಡಳಿದ ವಾರ್ಷಿಕೋತ್ಸವ ಬರ್ಪುಡು ಪೂರ ಏಪ್ರಿಲ್ ಡೇ ಅಂಚಾದ ಎಂಗುಲು ಫೈನಲಿ ಡೇಟ್ ಎಂಗುಲು ಏಪ್ರಿಲ್ 23-24 ನಮ್ಮ ದೀತ ಆ್ಯಕ್ಚುಲಿ 23 ವಾಸ್ತು ಭುಜನ ಇಲ್ಲ ಜಿಂಜಾರೆ 23 24 ಸತ್ಯನಾರಾಯಣ ಪೂಜೆ ನಿಕುಲ್ ಮಾತಿರಲಿಲ್ಲ 24 ಬರೋಡು ಆ್ಯಕ್ಚುಲಿ ಇನ್ವಿಟೇಷನ್ ಪ್ರಿಂಟ್ ಮಲ್ಪರೆ ನಾನು ಕೊರೋಡು ಡೇಟ್ 23-24 ಫಿಕ್ಸ್ ಆಗ್ತದೆ 24 ಸತ್ಯನಾರಾಯಣ ಕತೆ ಅಂಚ ಮಾತೆಲ್ಲ ಈ ಎಂಗಲ್ಲ ಗೃಹ ಪ್ರವೇಶ ಮಾತೆಲ್ಲ ಬರೋಡು ಅದ ಅಂದು ಬಟ್ ಬೇಲೆದ ಟೆನ್ಷನ್ ತಿಂಗ್ಲಿಗೆ ಕಾಸದ ಟೆನ್ಷನ್ ತುಲೆ ಕಾಸಿತ್ತಂಡ ಬೇಲೆ ಪೂರ ಆಪುಂಡು ಹೌದಲ್ಲಿ ತೊಂದರೆ ಇಜ್ಜಿ ಕಾಸಿತ್ತಂಡ ಇಲ್ಲದ ಬೇಲೆ ಫಿನಿಶ್ ಆಪುಂಡು ಬಟ್ ಟೈಟ್ ಉಂಡಿತ್ತೆ ಇನ್ನ ಕಲಿಜ್ಜಿ ಇನ್ನ ಪೂರ ದೀದಾತುಂಡು ಅಂಚ ಮಲ್ಲೆಜ್ಜಿ ಅಂಡ ಲಾಸ್ಟ್ ಹೋಪ್ ದದಾಂಡಲ ಕೃಷ್ಣ ಏನಾಂಡ್ಲ ಚೇಂಜಸ್ ಮಲ್ಪೇರು ಪನ್ಪೇರು ಒಂಜಿ ಹೋಪ್ ಉಂಡು ತೂಕ ಎಡ್ಡೆ ಮನಸ್ಸಾಗ್ಲಿ ಏಬಲ ಎಡ್ಡೆನೇ ಆಯ್ತು ಅದೇ ಹೋಗ್ಲ ಬಂಗಾರಿಯ ಬಾಲೆ ಮಲ ಏನ ಮಾರಾಯ ಓವರ್ ಆ್ಯಕ್ಟಿಂಗ್ ಮಲ್ಪೋದು ಓವರ್ ಆ್ಯಕ್ಟಿಂಗ್ ಬಜ್ಜಿ ಓವರ್ ಆ್ಯಕ್ಟಿಂಗ್ ಏರ್ನ ಬೈದಿಂದ ಉಪ್ಪು ಹೆಂಗೆ ಗೊತ್ತಾಪ ಜಪ್ಪ ಓವರ್ ಆ್ಯಕ್ಟಿಂಗ್ ಹೆಂಗೆ ಅಂತ ಅಂಜ ದಾದ ಬಂದ ಅವೇ ಇತ್ತ ಸದ್ಯಗ್ ಅವೇ ಸಾರನೆದ ಪೂರ ಒಂದುಂಟು ಸಾರನೆ ಆತುಂಡು ಬಟ್ ಮಿಕ್ಕಿದ ಒಂದು ಡಿಸೈನ್ದ ಕಟ್ಟೊಂದಿಲ್ಲ ಅದೇ ಬೊಕ ಇತ್ತದಾದ ಮಿತ್ತದು ಸ್ಲ್ಯಾಬ್ ಮಿತ್ತದು ಸೈಡ್ ದಂಡ ಅಂದು ಇದು ಡಿಸೈನ್ದ ಸಾರನೆ ಲಾಸ್ಟ್ ವೀಕ್ ಸಾರನೆದು ನೆಕ್ಸ್ಟ್ ಸಾರನೆದು ಏನೇ ಪೇಂಟ್ ಲ್ಯಾಂಡ್ದ ಬೇಲೆ ಪತ್ತುನುಂಡು ಬಟ್ ಇತ್ತಕ್ಲೆ ಪುರ್ಸೋತಿಜ್ಜಿಗೆ ಅಂಜಾದ ಒಂಜಿ ಜನಕ್ಕೆ ಪಂತಂಡು ಐದು ಬೊಕ್ಕ ನಮ್ಮ ಟೈಲ್ಸ್ ಐದಕ್ಕ ಈತೆ ನಮ್ಮ ಸಿಂಪಲ್ ಇಲ್ಲ ದಲ್ಲ ಮಸ್ತ್ ಗ್ರ್ಯಾಂಡ್ ದಾಲಿಜ್ಜಿ ಏತೆ ಟಾಪುಂಡು ಆತೆ ಕುಲ್ಲೋಡುಂದು ತೂಕ ದೇವ್ರ ಎತ್ತಾಯಿಲ್ಲ ಕಾಪುಂಡು ಈನ ಪೂರ ಆಪುಂಡು ಬಂದು ಓಕೆ ಏಪ್ರಿಲ್ 24 ಎಲ್ಲ ಮರೆ ಕೊಡ್ಚಿ ಆ್ಯಕ್ಚುಲಿ ಇನ್ವಿಟೇಷನ್ ಪ್ರಿಂಟ್ ಆನಾಗ ಏನು ಪಂತ ನಿಕ್ಲೆ ಮಾತ್ರ ಇಲ್ಲ ಸೊ ಮಸ್ತ್ ಜನ ಬ್ಲೆಸ್ ಮಾಡ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆಗೆ ಎಂಗ್ಲ ಇಲ್ಲ ಅವ್ರು ಬಂದು ಅಂಚಿನ ಆಯ್ನಾದ ಬೇಗ ಲೈವ್ಲ ಬರ್ಪೆ ತೂಕ ಏನು ಲೈವ್ ಬರ್ತಾನೆ ನಿಕ್ಲೆ ಪಾಡುವೆ ಮಸ್ತ್ ಜನ ಕಮೆಂಟ್ ಪಾಡೋಂತಾರೆ ಲೈವ್ ಬಲ್ಲೆ ಬಂದು ಸೊ ಕಮೆಂಟ್ ಎಲ್ಲ ಸಾರಿ ಏನು ಪೋಸ್ಟ್ ಮಾಡ್ತಾರೆ ಲೈವ್ ಬಂದಾಗ ತೂಕ ಓಕೆ ಆಯ್ತು ನಿದ್ರೆ ಬರೋದು ನಮಗೆ ಓಕೆ ಈ ವ್ಲಾಗ್ ನಾನು ಹೆಣ್ಣು ಮಾಡ್ತದಿಲ್ಲ ಗಾರ್ ಬಂದ್ಪೆ ಲಾಸ್ಟದ ಇನ್ನಿತ ವ್ಲಾಗ್ ಬನ್ನಿ ಇಷ್ಟ ಲೈಕ್ ಕೊಡಿ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ